ನಮಸ್ತೆ ಬಂಧುಲೆ ನಮ್ಮ ಇನಿ ವರ್ಷದ ಅಖೇರಿದ ದಿನ 31 ಡಿಸೆಂಬರ್ 2023 ಇನಿ ಉಡುಪಿ ಉತ್ಸವಕ್ಕೆ ಬೈದ ಇನಿ ಒಂಜಿ ವಿಶೇಷ ದಿನ ಅಂದೆ ಪಣುಲಿ ದೇಕ್ ಪಂಡ ಇಯರ್ ಎಂಡ್ ಮಂತ್ ಎಂಡ್ ಬೊಕ್ಕ ವೀಕೆಂಡ್ ಪೂರ ಮಿಕ್ಸ್ ಆತುಂಡು. ಸೊ ಎಂಕುಲ ಮೂಲು ಉಡುಪಿ ಉತ್ಸವ ಉಲ್ಲ ಮೂಲು ಏನ ವಾಟರ್ ಟನಲ್ ಅಕ್ವೇರಿಯಂ ಉಂಡುಗೆ ಅವು ತೂಕ ಬೊಕ್ಕ ಎಂಟ್ರೆನ್ಸ್ ಫೀಸ್ ಎಂಚ ಪೂರ ನಿಗಲೆಗ್ ಪಂಡ್ಪ ತೂಕ. ಆ್ಯಂಡ್ ಟಿಕೆಟ್ ಪಸಂದ್ ಬತ್ತೆ ಒರೆಯಾಗ 100 ರೂಪೀಸ್ ತೂಕ ಉದಯಪುರ ಏನೋ ಉಂಡು ತೂಕ. ಅಂಡರ್ ವಾಟರ್ ಟನಲ್ಗೂ ಎಂಟ್ರಿ ಆವೊಂದುಲ್ಲ ತೂಕ ಉಲ ಏತು ಪೂರ ಫಿಶ್ ಉಂಡು ಎಂಚ ಉಂಡು ಪಂದ್. मैडम चलिए सर, आगे चलिए आगे चलिए. बहुत डेंजर बनाए हुए यार. अरे ऐसे हाथ पकड़े रहे. हाँ मच्छी यार ऊपर दिखता है मच्छी. आगे हो जाइए थोड़ा थोड़ा. आगे चले जाइए थोड़ा थोड़ा. ट्रैफिक जाम. हाँ फाइन फाइन मार दो. फिर आ जाओगे. हो रहा है
देखो अरे इधर बैठिए
ಪುನಃ ಪೋದು ಬತ್ತ ಪೂರ ತೂದು ಬತ್ತ ಪುನಃ ಫೋನಾಗ ಬಲ್ಪ್ ಇತ್ತಂಡು ಇದು ಆಲ್ಮೋಸ್ಟ್ ಕತ್ತಲಾಂಡ್ ಪರ್ ಹೆಡ್ ಎಂಟ್ರೆನ್ಸ್ ಫೀಸ್ 100 ರುಪೀಸ್ ಬಟ್ ಆತು ವರ್ತ್ ಇತ್ತು ಜಿ ಓಕೆ ಓಕೆ ಇತ್ತು